ನಮಸ್ಕಾರ ಫ್ರೆಂಡ್ಸ್, ಇನಿಯಾನು ಗೋಲಿ ಬಜೆನು ಮಂತು ತೋಚ್ಪ ಒಂದುಲ್ಲೆ ಅವೇನು ಎಂಚ ಮನ್ಪುನಿ ಪಂದು ತುಕನೆ ಬಲಿ. ಅರ್ಧ ಕಪ್ಪುದಾತು ಕೊಜಪ್ಪುನು ಪಾಡೊಂದುಲ್ಲೆ, ಒಂಜಿ ಕಪ್ಪುದಾತು ಮೈದನು ಪಾಡೊಂದುಲ್ಲೆ, ಉಪ್ಪು ಪಾಡೊಂದುಲ್ಲೆ, ಉಪ್ಪು ರುಚಿಗೆ ಬೋಡಾಯಿನಾತು, ಸಕ್ಕರೆ ಅರ್ಧ ಟೇಬಲ್ ಸ್ಪೂನ್ ದಾತು ಪಾಡೊಂದುಲ್ಲೆ. ನನಂದೇನು ಸರಿಟ್ಟು ಮಿಕ್ಸ್ ಮಂತೊಂಡಾಂಡು. ಮಿಕ್ಸ್ ಮನ್ಪುನಗ ನೀರ್ನು ಪಾಡೊಂಡ್ರಿಜ್ಜಿ ಕೊಜಪ್ಪುನೆ ಪಾಡೊಂದು ಮಿಕ್ಸ್ ಮಂತೊಂಡಾಂಡು ಪಿರ ಅರ್ಧ ಕಪ್ಪುದಾತು ಕೊಜಪ್ಪುನು ಪಾಡೊಂದುಲ್ಲೆ. ಯಾನು ಮೂಲು ಗಟ್ಟಿ ಕೊಜಪ್ಪುನು ದೆತೊಂದೆ, ಕೊಜಪ್ಪು ನೀರಿತ್ತಂಡಲ ಮಲ್ಲೇಜಿ ದಾಲ ಆಪುಜಿ ಗಟ್ಟಿ ಕೊಜಪ್ಪಾಂಡ ಎಡ್ಡೆ ರುಚಿ ಬರ್ಪುಂಡು. ಗಟ್ಟಿ ಕೊಜಪ್ಪು ಜಾಸ್ತಿ ಪುಳಿಪ್ಪುಜಿ ಒಂತೆ ಪುಳಿಪ್ಪುಂಡು. ಇತ್ತ ಪಿರ 2 ಟೇಬಲ್ ಸ್ಪೂನ್ ದಾತು ಕೊಜಪ್ಪುನು ಪಾಡೊಂದೆ. ಕೊಜಪ್ಪುನು ಒರನೆ ಪಾಡೊನ್ನ ಬೊರ್ಚಿ ಏತು ಬೋಡು ಪಂದು ತೂದು ತೂದು ಪಾಡೊಂಡಾಂಡು ಪಿರ 2 ಟೇಬಲ್ ಸ್ಪೂನ್ ದಾತು ಕೊಜಪ್ಪುನು ಪಾಡೊಂದೆ. ನಮ್ಮ ಮಿಕ್ಸ್ ಮನ್ಪುನಗ ಬ್ಯಾಟರ್ನು ಮಸ್ತ್ ದಪ್ಪ ದೀವೊಂಡ್ರೆ ಬಲ್ಲಿ ಅಂಚನೆ ಮಸ್ತ್ ತೆಲ್ಪುಲತ್ತು ಇಂಚ ತೊಲೆ ಈತ್ ದಪ್ಪ ದೀವೊಂಡಾಂಡು. ನಮ್ಮ ಈತ್ ಮಿಕ್ಸ್ ಮಂತೊನ್ನ ಬಕ್ಕ ಕಾಯಿ ಮುಂಚಿನ ಪಾಡೋನೋಡು. 2 ಕಾಯಿ ಮುಂಚಿನ ಸಣ್ಣ ಮೂರೊಂದೆ, ಶುಂಠಿ ಸಣ್ಣ ಮೂರೊಂದಿನ, ಅಂಚನೆ ಅರ್ಧ ಟೀ ಸ್ಪೂನ್ ದಾತು ಜೀರಿಗೆ, ನೆಸಲ್ ತಪ್ಪು ಸಣ್ಣ 3 ದಿನ, ತಾರಾಯಿನಿ ಅನ್ಮೂಲು ಕಟ್ಟು ಮಂತದು ಪಾಡೊಂದೆ. ನಾನು ಕೊತ್ತಂಬರಿ ಸೊಪ್ಪು ಸಣ್ಣ 3 ದಿನ, ಬೇಕಿಂಗ್ ಸೋಡಾ 1/4 ಟೀ ಸ್ಪೂನ್ ದಾತು ಪಾಡೊಂದೆ. ಈತೆನು ಪಾಡೊನ್ನ ಬಕ್ಕ ಸರಿಟ್ಟು ಮಿಕ್ಸ್ ಮಂತೊಂಡಾಂಡು. ಮಾತ ಪಾರ್ದು ಮಿಕ್ಸ್ ಮಂತಿನ ಬಕ್ಕಲ ಯಾನು ಮೂಲು ತೋಜ್ಪ ಒಂದುಲ್ಲೆ ತುಲ್ಲೆ ಬಂದ ಈತ್ ದಪ್ಪ ಬರೋಡು. ಈತ್ ದಪ್ಪ ಬತ್ತಂಡು ಸರಿ ಆತಂಡು. ನನಂದೇನು 1 ಗಂಟೆದ ಪೊರ್ತು ಬುಡೋನೋಡು. 1 ಗಂಟೆದ ಪೊರ್ತು ಯಾನು ಈ ಬಂದನು ಬುಡ್ತೆ ಇತ್ತ ತುಲೆ ಯಾನಂದೇನು ತೋಜ್ಪ ಒಂದುಲ್ಲೆ. ಇಂಚನೆ ನಮ್ಮಂದೇನು ಎಣ್ಣೆಡು ಬುಡೋಡು. ಎಣ್ಣೆ ಕಾಯ್ದುಂಡು, ಎಣ್ಣೆ ಕಾಯಿನ ಬಕ್ಕ ಇಂಚ ಬುಡೋಡು ತೋಜ್ಪ ಒಂದುಲ್ಲೆತೆ ಅಂಚನೆ ಬುಡ್ನಾಂಡು ಎಣ್ಣೆಡು. ಗ್ಯಾಸನ್ನು ಮೀಡಿಯಂ ಫ್ಲೇಮ್ ಉಡ್ದಿದ್ದು ಕಾಯ್ತೊಂಡಾಂಡು. ಎಣ್ಣೆಡು ಒಂತೊಂತೆ ಬಂದನ್ನು ಬುಡೊಂಡಾಂಡು ಇಂಚನೆ ಅಂತ ತೋಜ್ಪ ಒಂದುಲ್ಲೆತೆ ಅಂಚನೆ ಬುಡ್ನಾಂಡು. ಗ್ಯಾಸನ್ನು ಮಾತ್ರ ಮೀಡಿಯಂ ಫ್ಲೇಮ್ ಉಡ್ದಿದ್ದು ಕಾಯ್ತೊನೋಡು. ಇತ್ತೆ ಯಾನಂದೇನು ತಿರ್ಗದು ಪಾಡೊಂದುಲ್ಲೆ, ಒಂಜಿ ಸೈಡಿಂದೆ ಕಾಯೊಂದು ಬೈದುಂಡು. ನಮ್ಮಂದೇನು ತಿರ್ಗದೆ ಕಾಯ್ತೊನೋಡು. ಇಜಂಡ ಒಂಜಿ ಸೈಡ್ ಮಾತ್ರ ಕಾಯುಂಡು, ಪಿರೊಂಜಿ ಸೈಡ್ ಕಾಯುಜಿ. ತಿರ್ಗದು ಕಾಯ್ಪುನೇಡ್ದಾದು ಒಂಜೇ ಲಕ್ಕ ಕಲ್ಲಾರ್ ಬರ್ಪುಂಡು. ಇತ್ತ ತುಲೆ ಗೋಲಿ ಬಜೆ ಕಾಯ್ದುಂಡು ದೆನು ದೆತ್ತದು ಪ್ಲೇಟ್ಗೆ ಪಾಡೋನುಗ. ಒರಿ ದಿನ ಬಂದಲ್ಲ ಇಂಚನೆ ಪಾಡೊಂಡಾಂಡು ತೋಜ್ಪ ಒಂದುಲ್ಲೆ ತುಲೆ ಇಂಚನೆ ಪಾಡೊಂಡಾಂಡು. ಗೋಲಿ ಬಜೆ ಮಸ್ತ್ ಮೆತ್ತನೆ ಅದು ಬರ್ಪುಂಡು. ನಿಕಲ್ಲವರ ಟ್ರೈ ಮಂತು ತೂಲೆ. ಗೋಲಿ ಬಜೆ ಇತ್ತ ಕಾಯೊಂದು ಬೈದುಂಡು ದೆನು ದೆತ್ತದು ಪ್ಲೇಟ್ಗೆ ಪಾಡೋನುಗ. ಗೋಲಿ ಬಜೆತ ರೆಸಿಪಿ ನಿಕ್ಲೆಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪುಲೆ, ಅಂಚನೆ ಕಮೆಂಟ್ ಮನ್ಪುಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.